ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂಡ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮಾಡಿ. ಹಲೋ ಹೆಂಚಲ್ಲರು ಮಾತಾಡಲ್ಲ. ಹ್ಯಾಪಿ ಸಂಡೇ. ಸಂಡೇ ಒಂಟೆ ಬೋರ್ ಅಪ್ಪಿಲ್ಲ ಅದು ಮನ್ಪು ಅರ್ಥ ಪೂಜೆ ನಮ್ಮನ್ನ ಪೋಖ್ರಿಗ್ಲ ಬಾರಿ ಬೇಜಾರಡಲ್ಲ ಇರುತ್ತಲೆ ಪೋಖ್ರಿ ಹಾಯ್ ಅದೇ ರೋಡಿನ ಮನ್ಪುನ ಬಾಬು ದಾದ ಮನ್ಪುಗ ಹಿಂಗೆ ಸಾರುಗ ಒಂದು ಮನ್ಪುಗನಾ ಒಂದು ಜಿಗುಜ್ಜೆ ಒಂಜಿ ಉಂಡು ಒಂದತ್ತ ಸಾರ್ಲ ಫ್ರೈಲ ಇಂಕ ಇಷ್ಟ ಈಚ ಅಂದನೆ ಮನ್ಪುಗ ಅದು ಸಂಡೆ ಪಂಡದ ಅದನ್ನು ಬೋರಿಂಗ್ ನೆನತ್ತೆ ಸಾರು ಮನ್ಪೋಯನ ನಾನು ಕಟ್ ಮನ್ಪುನ ಒಂಜಿ ಮಲ್ಲ ಕೆಲಸ ನೆತ್ತ ಸಾರು ಆ್ಯಂಡ್ ಫ್ರೈ ಒಂದು ಹೊತ್ತೆ ಇಂಚ ಜಿಗುಜ್ಜೆ ಇಂಚ ಉದ್ದುದ್ದು ಕಟ್ ಮನ್ಪಲೆ ತೆಳುವಾದ ಕಟ್ ಮಾಡ್ಕೊಳ್ಳ ಒಂಚೂರು ಸಾರಿಗೆಲ್ಲ ಫ್ರೈಲ ಮಂತದ ಬಂದ ಸಾರಿಗಿಂಚ ಕಟ್ ಮಂತದ ನೀರು ಪಡ್ದಿತ್ತೆ ನೆಲ್ಲ ನೀರು ಇತ್ತಂಡು ಇತ್ತೆದ್ದೆ ನಾನು ಫ್ರೈ ಮನ್ಪೇರ ಮಸಾಲ ರೆಡಿ ಮಾಡ್ತೈತೆ ಮಸಾಲ ಸೇಮ್ ಮೀನಿನ ಮಸಾಲ ಹಟ್ಟ ಟೇಸ್ಟ್ ಗೊತ್ತಾಗ್ತೈತೆ ಮೀನು ಅಂಜಲ್ ಫ್ರೈ ಮಾಡ್ತೀನಿ ಅಪ್ಪ ಟೇಸ್ಟ್ ಐಕೆ ದಾದ ಬೋರ್ಡ್ ಪಂಡ ಮುಂಚಿದ ಪೊಡಿ ಒಂದು ಮಸಾಲೆಗೆ ದಾದ ಪಂಡ 2 ಸ್ಪೂನ್ ಮುಂಚಿದ ಪೊಡಿ ಪಾಡಿ 4 ಸ್ಪೂನ್ ಕಡಲೆ ಹಿಟ್ಟು 1 ಸ್ಪೂನು ಕಾರ್ನ್ಫ್ಲೋರ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಸಾಲ್ಟ್ ಚೂರು ಅರಿಶಿನ ಇದು ಪಾಡ್ದು ಒಂಚೂರು ದಪ್ಪಾಡೆ ಮಿಕ್ಸ್ ಮಾಡ್ಕೊಡು ಬಕ್ಕ ನೆನ್ನೆಡ್ಡೆ ಮ್ಯಾರಿನೇಟ್ ಮಂತಿದೆ ಜಿಗುಜ್ಜೆ ಮತ್ತು ಪೋಡಿ ಮನ್ಪು ಇರುತ್ತಾ ಮತ್ತು ದಪ್ಪ ಕಡಲೆ ಹಿಟ್ಟು ಪಾಡ್ದು ಮುಂಚಿದ ಬಜ್ಜಿ ಮಾಡ್ತೀನಿ ಯಾಕಂದ್ರೆ ಪುಡಿ ಮಾಡ್ತೀನಿ ಯಾಕಂದ್ರೆ ಅಂಚ ನಾನು ಪೂರ ಪಾಡ್ದು ಮ್ಯಾರಿನೇಟ್ ಮಂದಿಲ್ಲ ಒಂದು ಟೈಮ್ ದರ ಜಾಸ್ತಿ ದೊತ್ತೊಂದು ಬೇಯರೆ ಮಸ್ತ್ ಬೇಗ ಬೇಯುಂಬ ಕೆಲವರು ಒಂದು ಫಸ್ಟಿಗೆ ಬೇಯ್ಪವರ ನೀರಡು ಉಪ್ಪು ಪಾಡ್ದು ಬೊಕ್ಕ ಇಂಚನೆ ಮ್ಯಾರಿನೇಟ್ ಮಾಡ್ತಾರೆ ಅವಳ ಈಸಿ ಹಾಕೊಂಡು ಅಣ್ಣ ಒಂಚೂರು ಜಾಗ್ರತೆ ತೊಗೊಂಡು ನೋಡು ಅವಳ ಹಣ್ಣೆಲ್ಲ ಚೂರು ಜಾಸ್ತಿ ಕುಕ್ಕಾಂಡ ಬಕ್ಕದಾದ ಮನ್ಕರ ಪೂಜೆ ಅವು ಬೇಗ ಒಂದು ಹಾಕೊಂಡು ಟೈಮ್ ಇತ್ತಿನದು ಇಂಚನ ಮ್ಯಾರಿನೇಟ್ ಮಂದಿದ್ದು ಪಕ್ಕ ಫ್ರೈ ಮಾಡ್ಬೋದು ರವೆ ಪಾಡಿ ಫ್ರೈ ಮಂತ ಸೇಮ್ ಮೀನ್ದ ಲೆಕ್ಕನೆ ಗೊತ್ತೇ ಪೂಜೆ ಓ ಸೈಜ್ ಎಲ್ಲ ಒಂದು ಟೈಪ್ ಮೀನ್ದ ಲೆಕ್ಕ ಪೂಜೆ ಉಂಟು ಮಲ ಮಲ್ಲ ಮೀನು ಎಂದೇನು ಬರ್ತೀನಿ ತಿನ್ಪಿನ ಮಟ್ಟ ದಾದಂಡೆಲ್ಲ ವೆಜ್ ಪೂರ ಇತ್ತು ನಾನು ಇಂಚ ಪೂರ ಮಂದಿ ತಿನ್ನೋದು ಇಂಕೆ ಇಷ್ಟ ಸಮಯ ಅಂಡ ಇಂಕ ಕನ ಅಂದೆ ಮರಣಿ ಮಾರ್ಕೆಟ್ ತುಪ್ಪೆ ಪೂರ ಜಿಗುಜ್ಜೆ ಇದ್ದೀನಿ ಒಂದು ಜಬಕ್ಕ 29 ಬರ್ತೆ ಕಾಸ್ಟ್ಲಿ ನಮ್ಮ ಊರು ಪೂರ ಒಂಜಿ ಮರಾಠಿ ತಾಪುಂಡು ಮತ್ತೆ ಪೂರ ಮೂರು ಪೂರ ಒಂಜೊಂಜಿಗೆ ಅದಕ್ಕೆ ಇತ್ತು ಕೆಜಿಗೆ 120 ಇತ್ತು ಕಾಸ್ಟ್ಲಿ ಜಿಗುಜ್ಜೆ ಸೀಸನ್ ಒಂಜ ಟೈಮ್ ಹಾಕಿಂತ ಅಂಚ ಅದು ಫುಲ್ ಸೀಸನ್ ವೈಸ್ ಮುಂಚ ಮ್ಯಾರಿನೇಟ್ ಮಂದು ದೀಲೆ ಬೊಕ್ಕ ಫ್ರೈ ಮಂತ ನಾಡು ಜಿಗುಜ್ಜೆ ಕರಿಗೆ ಸಾಮಾನು ಪಾಡ್ಲ ಒಂಚು ಪ್ಯಾನ್ ಅಂತ ಎಣ್ಣೆ ಪಾಡ್ದು ಚೂರು ಎಣ್ಣೆ ಪಾಡ್ಲೆ ಎಣ್ಣೆ ಪಾಡಿದ್ದಕ್ಕ ಒಂದು ನೀರುಳ್ಳಿ ಉಂಡತ್ತೆ ಅರ್ಧ ನೀರುಳ್ಳಿ ಯಾವ ಎಲ್ಲ ಚೂರು ಅರ್ಧ ನೀರುಳ್ಳಿ ಒಂಜಿ ಐನ ಕಾಯಿ ಮುಂಚಿ ಒಂಜಿ ಚಕ್ಕೆ ಲವಂಗ ఒక ಪೆಪ್ಪರ್ ಪೂರ ಸೇದು ಒಂಜಿ 15 ಕಾಳ್ದಾದ ಪೆಪ್ಪರ್ 2 ಚಕ್ಕೆ ಲವಂಗ ಒಂಜಿ 2 ಸ್ಪೂನು ಕೊತ್ತಂಬರಿ ಪಕ್ಕ ಜೀರಿಗೆ 1 ಸ್ಪೂನು ಪಾಟ್ ಫ್ರೈ ಮಾಡಿ ಫ್ರೈ ಮಾಡಿ ಇಲ್ಲದಲ್ಲ ಪೂಜೆಗೆನೋ
ಚೂರ ಇಂಚ ಪೂರ ಸಾಮಾನು ಫ್ರೈ ಆಗೋಗಿತ್ತು ಮಗನೇ 1 ಕಪ್ ಕೋಕೋನಟ್ ಪಾಡ್ಲೆ ಅವಡ್ಡೆ ಬ್ರೌನ್ ಕಲರ್ ಅವಳು ಅಡೆ ಮುಟ್ಟ ಫ್ರೈ ಮಾಡ್ತಿಲ್ಲ ಅಂತೆಪ್ಪ ಇನ್ನದಾರೆ ಮಧ್ಯಾಹ್ನ ಕಟ್ಟೆ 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 ಅಗಿಲ್ಜ ಮಲ್ಲ ಕಟ್ಟೆದಾರೆ ನಂಜಿ ಲಕ್ಕಿ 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 ಕಟ್ಟೆ ಅಗಿ ಉಂಡಿದೆ ಈಗ ಗೋಲ್ಡ್ ಕಲರ್ ಕೋಕೋನಟ್ ಅಡೆ ಮುಟ್ಟ ಫ್ರೈ ಮಾಡ್ತಿಲ್ಲ ದಾದೆ ಒಂಜೊಂಜೆ ಸಾಮಾನು ಕೊನಪಿದೆ ಕೊರ್ಪೆತ್ ಪುಲ್ ಪುಲೆ ಪಿದೆ ಪುಲೆ ಕಾರ್ಟೂನ್ ಪುಲೆ ಪುಲ್ ಗೋಲ್ಡನ್ ಕಲರ್ ಮಟ್ಟ ಫ್ರೈ ಮಾಡಿ ಎರಡು ಪಂಡ ಇಂಕ ನೀರು ಬೋಡೊಂದು ಹಾಂ ರೊಪ್ಪಿದೆ ಪುಲೆ ಕಿಚನ್ ಹಿಡ್ದಾದ ಬೆಲೆ ಇರಿಗೆ ಭಾರಿ ಜೋರ ತರೀರೆ ಕಾರ್ಟೂನ್ ತಗೊಂಡಿಪ್ಪರ ಪೂಜಾ ಅಂತ ಈಗ ಹಾಂ ಇದು ಗೋಲ ಇಷ್ಟ ಇಜ್ಜಿರಿ ಒಂದು ಸೋಫಾ ಪೂರ ಇಂಚ ಸೋಫಾ ಇರೊಂದು ಇಂಚ ಮಂತೀನಿ ಹಾಂ ಪೆಟ್ಟು ಪೂಡ ಅಂದಿರ ಈಗ ತೆಪ್ಪ ಹಾಂ ಇರಗಿತ್ತೆ ರಡ್ಡು ಕೊರ್ಕತ್ತೇನ ಒಂದು ಸೋಫಾದ ಹೇಗೆ ಇಂಚ ಮಂತೀನಿರ ಹಾಂ ಇರಗೆ ಇಷ್ಟ ಆಪಣ್ ಪೂರಲ್ಲ ಇರಗೆ ಕೀನಡಿತ್ತಂಡ ಪೂಜಾತ ಡಟ್ಟಿ ಇಪ್ಪಡತ್ತ ಮಂಚಿ ಬಾಣಲೆದ್ದು ಇದು ಗ್ಯಾಸ್ ಆನ್ ಮಂದ ಚೂರು ಎಣ್ಣೆ ಪಟ್ಟ ಚೂರು ಎಣ್ಣೆ ಪಾಡ್ದು 1 ಟೊಮೆಟೊ ಹಾಫ್ ನೀರುಳ್ಳಿ ರೆಡ್ ಕರಿ ಲೀವ್ಸ್ ಒಂಚೂರು ಅರಶಿನ ಮುಖ ಇಂಕ್ಲು ಕಟ್ ಬಂದಿದ್ದಿನ ಜೀಗುಜ್ಜಿ ಮತ್ತೆ ಐನ್ ಪೂರ ಪಾಡ್ದು ಚೂರು ಉಪ್ಪು ಪಾಡ್ದು ಬೇಯರದಿ ಉಂಡು ಚೂರು ಎಣ್ಣೆ ಪಾಡ್ದು ಟೊಮೆಟೊ ಈರುಳ್ಳಿ ಕರಿ ಲೀವ್ಸ್ ಮುಖ ಇಂಕ್ಲು ಕ್ಲೀನ್ ಮಂದಿದ್ದಿನ ಜೀಗುಜ್ಜಿ ಎಲ್ಲ ಪಾಡೈತೆ ಬೇಗ ಬೇಯುಂಡು ಬೇರೆ ಮಾತ್ರ ಇದು ಗಟ್ಟಿ ಎತ್ಕೊಂಡು ಬೇಗ ಬೇಕು ಮಾತ್ರ ಒಂಚೂರು ಮಿಕ್ಸ್ ಮಾಡ್ತೆ ಒಂಚೂರು ಅರಿಶಿನ ಪಾಡ್ದೆ ಚೂರು ಅರಿಶಿನ ಪಾಡ್ದು ಚೂರು ಉಪ್ಪು ಪಾಡ್ದೆ ನಿಕ್ಲೆಗೆ ಇಟ್ಟು ಟೇಸ್ಟ್ ಗೋಡ ಹಾಕ್ತು ಉಪ್ಪು ಪಾಡ್ದು ಮುಚ್ಚದಿಲ್ಲ ಅವು ಬೇಕು ಸ್ಟೀಮ್ಗ ಏನ ಹಾಕ್ತೇನೆ ಒಂದು ಎತ್ತುಲೆ ಇದು ಪೂರ ನೀರು ಪೂರ ಆಜಿ ಬೊಕ್ಕ ಒಂದು ಟೈಪ್ ಗೊತ್ತಾಕೊಂಡು ನಿಕ್ಲಾಗ ಬೇಯ್ದಂಡ ಇಜ್ಜ ಅಂದರೆ ಸ್ವಲ್ಪ ತೂಲೆ ಕಟ್ಟಕೊಂಡತ ಅದಕ್ಕೆ ಬೇಯ್ತಂಡ ಅರ್ಥ ನೆಕ್ಸ್ಟ್ ಕಡಾಯಿನ ಮಸಾಲ ಉಂಡತ అయిన ಆ್ಯಡ್ ಮಾಡ್ತೀವಿ ಆ್ಯಡ್ ಮಾಡ್ತದ ತೋಜ ಒಂದು ತುಲೆ ಕರಿ ಇಂಕು ದಪ್ಪಾಡಿಪ್ಪಾಡೆ ಇಟ್ಟಾಕೊಂಡು ಮೆತ್ತ ನಾನು ಒಂಚೂರು ಕುದಿಯೋಡು ಒಂದು ಕುದಿಬೇಕು ಆಫ್ ಮಾಡಿ दादा ओ थैंक यू बले बले मुले
ತೆಂಕುಲೆ ಇದೇ ಪೋಡ್ಸಿ ತೆಂಕುಲು ಜಿಗುಜ್ಜೆ ಫ್ರೈ ಮನ್ಪುಗ ಜಿಗುಂಜೆ ಮ್ಯಾರಿನೇಟ್ ಮಂದಿ ಇದ್ದತೆ ಒನ್ ಪ್ಲೇಟ್ ರವದು ತಂದೆ ರವೆ ಕೆಲವರಿಗೆ ಇಷ್ಟ ಇಚ್ಚಂಡ ಅಂಚನೆ ಡೀಪ್ ಫ್ರೈ ಎಲ್ಲ ಮನ್ಪೊಲಿ ನಾನು ಚೂರು ಶಾಲೋ ಫ್ರೈ ಮಾಡ್ತೆ ಚೂರು ಎಣ್ಣೆ ಪಾಡ್ದು ಅವು ಬೆಚ್ಚ ಹಾಕಿನ ಬೊಕ್ಕ ಒಂಜಿ ಮ್ಯಾರಿನೇಟ್ ಮಂತಿನ ಜಿಗುಜ್ಜೆದು ತಂದು ರವೆ ಟಿಂಚ ಡಿಪ್ ಮನ್ಪೆ ಕೆಲವರಿಗೆ ರವೆ ಇಷ್ಟ ನನಗೆ ಇಷ್ಟ ಕೆಲವರಿಗೆ ಅಂಚನೆ ಮಸಾಲ ಫ್ರೈ ಇಷ್ಟ ಅಲ್ಲ ಅಂಚನೆ ಮಸಾಲನ ಮನ್ಪೊಲಿ ಕೆಲವರಿಗೆ ಡೀಪ್ ಫ್ರೈ ಇಷ್ಟ ಅಲ್ಲ ಡೀಪ್ ಎಲ್ಲ ಮನ್ಪೊಲಿ ಶಾಲೋ ಫ್ರೈ ಮಾಡ್ತಿರ್ತೆ ಇಂಚಂದೆ ಈ ಶೋಗಳು ತೊತ್ತಲ್ಲ ಫುಲ್ ಕವರ್ ಮಂತದ ಎಣ್ಣೆ ಬೆಚ್ಚ ಆಗ್ಬೇಕ ಪಾಡ ಒಂದೊಂದು ಟಪ್ಪು ಮಸ್ತ್ ಗೊತ್ತಪ್ಪಿಸಿ ಮೀನು ಫ್ರೈದೆಲ್ಲ ಕಪ್ಪು ಪಂಡ ಮಸ್ತ್ ಇಷ್ಟ ಸೀಸನ್ ಹಿಡಿತು ಫಸ್ಟ್ ಮಗ್ಗನಿ ಏನು ಮತ್ತೇನೇ ಇಂಚನೆ ತುತ್ತೊಂದ ಮೆಲ್ಲ ಬಿಟ್ಲೆ ಅಪ್ಪೋ ಓಲಿಲ್ಲರ ಅಂಚಿ ಪೋಡ್ಚಿ ಒಂಚೂರು ಕೊಡ್ತು ಹೈಟ್ ಐತಡ ಚೂರು ಹೈ ಆಗ್ಬಿಡಕ್ಕ ಸಿಮ್ ಮಾಡ್ತಿಲ್ಲ ಬೇಯೋಳಪ್ಪ ಚೂರು ದಪ್ಪ ಇಟ್ಕೊಂಡು ಈಚಾದ್ರೆ ಇಟ್ಬೇಡ ಚಲೋ ಶೋ ಕಪ್ಪು ಮನ್ಪುಲೆ ಬರ ಟ್ರೈ ಮಸ್ತ್ ಟೇಸ್ಟಿ ಇತ್ತು ಪೂರ ಆಂಡ್ ನಾನು ಆಯ್ತ ಒಂಜಿ ಗುಜ್ಜೆ ಫ್ರೈ ಮನ್ಪೆರ ಉಂಡು ದುಂಬು ನಮ್ಮನ ದೇವರ ಕೋಣೆ ತೋಜಾವೆ ಅನ್ನಿಕ್ಲೆಗೆ ದದ್ದಾದ ದೇವರು ಉಳ್ಳೇರು ಬಂದು ತೋಜಾವೆ ಮುಖ್ಯ ನಾನು ಒಂಜಿ ವಸ್ತು ದೀಪೆ ಅವಳು ಅದು ಇದು ಬೊಕ್ಕ ಎಟ್ಟೆ ಅಂಡಿಂಕ್ಲೆಗೆ ಇಲ್ಲಾಡ ಅಂಚಾದ ನಿಕಲ್ಲ ದೀಲೆ ಪಂದಿನ ತೋಜ ಒಂದುಲ್ಲೇನ ಒಂದು ಎತ್ತುಲೆ ನಮ್ಮನ ದೇವರ ರಾತ್ರಿ ನಮ್ಮನೆ ಇಲ್ಲದ ಕಟ್ಟೆ ಪುತ್ತೂರ್ದ ಮಾಲಿಂಗೇಶ್ವರ ಒಂದು ಚಾಮಿ ಇಲ್ಲೊಂಜೆಲ್ಲೆ ಚಾಮಿ ಉಂಡತ್ತಲೆ ಬಾಬು ಚಾಮಿ ಎಂದು ಉಡುಪಿದ ಬಾಬು ಚಾಮಿ ಒಂದೊಂಜಿ ವಸ್ತು ಎಂಕ್ಲು ದೇವರ ಕೋಣೆ ದೀಪ ಒಂದು ದೀದಣ ನೆಗೆಟಿವ್ ಎನರ್ಜಿ ಪೂರ ಇಲ್ಲಾಡ್ಬೋದು ಲಕ್ಷ್ಮಿ ವಾಸಾಪಲು ಪಂದು ಒಂಜಿ ನಂಬಿಕೆ ದಾದ ಪಂದ ತೋಜಾವೇನ ದಾದ ಪಂಡ ಒಂದೊಂಜಿ ಮಣ್ಣದ ಮಡಿಕೆದ ಲೆಕ್ಕ ಐಟೊಂಜಿ ನವಿಲ್ಗರಿ ದೀಪ ಒಂಜೆಲ್ಯ ಒಕ್ಕ ಐಟೊಂಚೂರು ಮಣ್ಣದ ಮಡಿಕೆ ಒಂಚೂರು ಕಾಯಿನ್ ಪಡ್ದು ದೀತ ಕಾಯಿನ್ ಪಡ್ದಿಂದ ಇಟ್ಟೆಗೆ ಕಾಯಿನ್ ಪಾಡ್ದ ಒಂಜಿ ನವಿಲ್ಗರಿನ ಮಣ್ಣದ ಎಲ್ಲೇ ಓಂಡಲು ಪತ್ರ ಮದ್ದಿದ ಇಂಚ ಮಂದ ದೇವರ ಕೋಣೆಡ್ ದೀವೊಡ್ಗೆ ದಿಂಡ ಎಡ್ಡ ಪುಣ್ ನೆಗೆಟಿವ್ ಎನರ್ಜಿ ಪೂರ ಪೋದು ಪಾಸಿಟಿವ್ ಇತ್ತದ ಬೊಕ್ಕ ಇಲ್ಲಡಿ ಅಪ್ಪಲ್ಲ ಲಕ್ಷ್ಮಿ ವಾಸ ದಿಪ್ಪಲ್ಲ ಒಂದು ಒಂಜಿ ನಂಬಿಕೆ ಎಂಚನೆ ಆತಂಡ್ಲ ಎಡ್ಡೆ ಆತಂಡ್ ನಮಕ್ ಒಂದು ನಿಮಿಷ ಅಂತಲವ ಹೌದಾ ಸನ್ ರೈಸ್ ಬರ್ಸ ಬರ್ಪಿನ ಲೆಕ್ಕ ತೋಜುಂಡು ತುಲೆ ಮೊಗಾಲ ಫುಲ್ ಕಪ್ಪಾದ ತುಲೆ ಪೋ ಗುಡುಗು ಸೌಂಡ್ ಸಾಧಾರಣ ಬರ್ಸ ಬರೋ ಒಂದುಂಡು ಇತ್ತು ಸ್ಟಾರ್ಟ್ ಅಂಡ್ ಗೊತ್ತಜ್ಜಿ ಏತು ಪೊರ್ತ ಮೊಟ್ಟ ಬರ್ಕೊಂಡು ಪಂದ್ ಪಾಪ ದೈಕ್ಲಕ್ಕೆ ಪೂರ ಖುಷಿ ನೋಡು ಬರ್ಸ
ಬರ್ಸಾ ಬರ್ಸಾ ಟಾಮಿ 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 कोई भले भले बरसा बना पिता पर बोले को कोई अपो पीस पीस अल पप्पा ला बत्ते कोई है ऑन द वे उन्ना कोनला बाबू बंदी चप्पल आवड चप्पल हाड बंद पाडदेना ಮೂತುಲೆಗೆ ಬಡಕ ಸಾಟ್ ಸನ್ಸೆಟ್ ಕುಂದಾಪುರ ಅಪ್ಪುಂಡ ಅವು ಇಷ್ಟ ಅಂಡ ಓ ಕಲರು ಸ್ಟ್ರಾಬೆರಿಲ್ಲ ಬನಾನಾ ಕಲರಾ ದಾದಣ್ಣಪ್ಪು ದಾದಣ್ಣ ಹೌದಾ ತೆಗೀರಿಗೆ ಹಾಂ ಕಾಯಿನ್ ಹಾಕಿದೆಯಾರಣ್ಣ ಅದೇನಾ ಓ ಅಂತಪ್ಪು బాబు టేస్ట్ ఉందా ಒಂದು ಆಕ್ಟಿವ್ ಉಂಟಾ ಒಂಚೂರು ಜಡ ಒಂದು ಅವೇನಾ